ಉಳ್ಳಾಲದ ಸಮುದಾಯ ಆರೋಗ್ಯ ಕೇಂದ್ರದ ಅವ್ಯವಸ್ಥೆಯನ್ನು ಸರಿಮನ್ಪರೆ 2 ವಾರದ ಗಡುವು ಕೊಂಡಲ ಅಧಿಕಾರಿಲು ಒವ್ವೇ ಸ್ಪಂದನೆ ಕೊರಂದಿನ ಕಾರಣ ಡಿವೈಎಫ್ಐ ನಿಯೋಗ ದಿಢೀರ್ ಆಸ್ಪತ್ರೆಗೆ ಬತ್ತದು ಪರಿಶೀಲನೆ ಮಂತದು ಅವ್ಯವಸ್ಥೆ ಸರಿಮಂತಿಜಿಂಡ ಅನಿರ್ದಿಷ್ಟಾವಧಿ ಧರಣಿದ ಎಚ್ಚರಿಕೆ ಕೊರ್ತುಂಡು. ಉಳ್ಳಾಲದ ಸರ್ಕಾರಿ ಆಸ್ಪತ್ರೆಗೆ ಸುಸಜ್ಜಿತ ನೂತನ ಕಟ್ಟಡ ನಿರ್ಮಾಣ ಆದ ವರ್ಷಲೇ ಕರೆದಿತ್ತುನಲ ಮುಲ್ಪ ಕಾಯಂ ಸರ್ಕಾರಿ ವೈದ್ಯರೇ ಇಜ್ಜೆರು. ಆಪರೇಷನ್ ಥಿಯೇಟರ್ ಇತ್ತಂಡ ಅಲ್ಪ ಆಪರೇಷನ್ ನಡಪುಜಿ. ಸ್ಕ್ಯಾನಿಂಗ್, ಡಯಾಲಿಸಿಸ್, ಲ್ಯಾಬ್ ಸೆಂಟರ್ಲ ಸಿಬ್ಬಂದಿಲು ಇಜ್ಜಂದೆ ಧೂಳು ಪತ್ತದು ಬಿಕೋಪನೊಂದುಂಡು. ಮುಲ್ಪ ಇತ್ತಿನ ಶವಾಗಾರಗ್ಲ ಬೀಗ ಪಾಡ್ತಿರು. ಬಾಲಿವುಡ್ ಸ್ಟಾರ್ ಸೋನ್ ಸೂದ್ ದೇಣಿಗೆ ಆದು ಕೊರ್ತಿನ ಆಕ್ಸಿಜನ್ ಸಿಲಿಂಡರ್ ಮಾತ್ರ ಆಸ್ಪತ್ರೆ ಆವರಣಡು ಬೂರ್ತುಂಡು. ಸರ್ಕಾರಿ ಆಸ್ಪತ್ರೆ ಮೇಲ್ದರ್ಜೆಗೆ ಏರುದು ಇತ್ತುಂಡಲ ಮುಲ್ಪ ಜನಸಾಮಾನ್ಯರಿಗೂ ಬೋಡಾಯಿನ ಆರೋಗ್ಯ ಸೇವೆನೆ ಕೊರಂದಿನ ವಿರುದ್ಧ ಕರೀನ ತಿಂಗಳು ಡಿವೈಎಫ್ಐ ಸಮುದಾಯ ಆರೋಗ್ಯ ಕೇಂದ್ರದ ಎದುರುಡೆ ಪ್ರತಿಭಟನೆ ನಡಪದು ಇತ್ತುಂಡು. ಆನಿ ಆರೋಗ್ಯ ಅಧಿಕಾರಿಲು 2 ವಾರಡು ಮಾತ ಸರಿಮನ್ಪುವ ಪಂದು ಭರವಸೆ ಕೊಡ್ದಿದ್ದರು.